ಬೇಡ. ಸಾರಾಳು ಕೋಪಿನ ಸಾಟಿ ಮಾರ್ಕೊಂಡು ಪೊಯ್ಯದ ಬಸರನ್ನು ಕೊಡ್ತೀಯ. ಅರಿನುಕೊಂಡು ದೇವರೇ ಕಾಣಿಕೆ ದಿತ್ತೆ ಬುಳುಂಗುರ ಸಾರಾಳು ಪೊಯ್ಯನಿ ನಾರಾಯಣ ಕೊಂಡು ದಿತ್ತ ದಟ್ಟಲ್ಲ ಕಾಯಿ ಬಚ್ಚಿನ ಬಜ್ಜೆ ಕೊಂಡು ದಿತ್ತ ಕಾಯರು ಕಾಯಿರಿ ಹೊರ ತೆಲ್ತೆ ಹೊರ ಬುಳ್ತೆ ಹೊರ ನಲ್ಪನದ ಬಿಟ್ಟ ಬೆದರದ ಮಂಜ ಬಿಟ್ಟ ಕದರ ಗುತ್ತಿಗೆ ಜಾಡಿನ ಕಲ್ತು ಮುಂದೆ ಬರುವುದು ಅಪ್ಪರ ಬೆರಕೆ ಬೈದರು ಮಕ್ಕಳ ಮಂಜಕ್ಕೆ ಮಗವಾರಿ ದೂರ ದುಡ್ಡರ ಮಕ್ಕಳ ಮಂಜಕ್ಕೆ ಬೈದರು ಅವೊಂಜಿ ಕೊರಗುಳ ಬಾಲೆ ಹೊರ ಬುಳುಪೆ ಹೊರ ತೆಲಿಪೆ ದಾನಕಜ್ಜ ದಾನಕಾರಿ ಕೇಂದ್ರ ಬಲೆ ಬಂದು ಹೂಂಗುಟ್ನ ಕೇಂದ್ರ ಅದರ ಒಂದು ಕಪ್ಪರ ಬೆರಕೆ ಬೈದರು ದೂರ ಒತ್ತರ ಮುಟ್ಟ ಮುಟ್ಟಿರು ಓಯಮಗ ಬಾಲ ದಾಯ ಬುಳುಪ ದಾಯ ತೆಲಿಪ ದಾನಕಜ್ಜ ದಾನಕಾರ ಓಯಪ್ಪರೇ ಅಪ್ಪ ತತ್ತನ ಅಮ್ಮೆ ಮುತ್ತುನು ದಿಕ್ಕ ತತ್ತನು ದೇಶದಲ್ಲಿ ದಿಕ್ಕರ ಕೊಪ್ಪಟ್ಟಿ ಮುತ್ತದು ದಿಕ್ಕು ಮುಟ್ಟು ಗೋಪುರ ಹೊರಗುಡ ತನೆ ಬಂದು ಅಂಚೆ ಬೋಪಣ ತನೆ ಎಂಕ್ಲೋಟ್ ಬರುವಣ ಅಂತ ಕೇಳಿ ಬಗೆಯರಾಣ ಬರುವಪ್ಪರೆ ಎಂಕೆ ದಿಯ್ಯರ ಕೊಂಪರ ಕೊರಡು ಅಂದು ಕರುವ ಕೊರಡು ಬಂದು ಒದಿಕೆದ ಬಾಲದತ್ತರ ಅಪ್ಪರ ಬಿರಕ ಬೇದರು ದಿಯ್ಯರ ಕೊಂಪರ ಕೊರಿಯರು ದಟ್ಟಾಲ ಮಾರು ಲಕ್ಕ ಬಾಲದ ಕಡೆ ಕೊಡಿಕೆ ದಿಯ್ಯರ ಕೊಂಪರ ಮಾಡ್ತಾರೆ ಅಂಡು ಗರ್ವ ಕೊರಡು ನಿನ್ನ ಸಾಲದಾನೆ ಮೂಲದಾನೆ ಬರಿದಾನೆ ಬಂದ್ರದಾನೆ ಕೇಳಿ ಓಯಪ್ಪರ ಸಾಲ ಕೆಂಡ ಕಾಂತರದ ಸಾಲ ಮೂಲ ಕೆಂಡದ ಮುಳಿಕೆ ಬಣ್ಣಾರೆ ಮೂಲ ಎನ್ನ ಬರಿ ಕೆಂಡದ ಸ್ವಾಮಣ್ಣ ಬರಿತ ಕೊರಕುಲದ ನಿಂತು ಬಂತು ಅದರ ಮತ್ತು ಕಪ್ಪನ ಬಿರಕ ಬೈದರು ನಮ್ಮೊಂಜಿ ಬರಿತ ಕೊರಕುಲದ ನಮ್ಮ ಇತರ ಬರಿಕೆ ಎತ್ತೊಂದು ಕೋಡು ಬಂದಿ ಓಕೆನೆ ಅಪ್ಪನ ಬಿರಕ ಬೈದರು ಎಂ ಕಣ್ಣು ಕರುವ ಕೊರಿಯರು ಜನನ ಎತ್ತದ ಪೋಯರು ಇಂತರ ಬರಿಕೆಗೆ ಬಾರದ ಬಿಟ್ಟು ನೆರಿಲ ಗುಡಿ ಕಟ್ಟು ಕೈ ತುಪ್ಪಡ ತಿಪ್ಪು ಕಂಡು ಕೊಡ್ತಾನೆ. ಎಲ್ಲೇ ಪೋಯ ಮಲ್ಲಂದ್ರೆ ಒಡಿಯನ ಬಳಿಕ ನಮ್ಮದಕ್ಕೆ ಬಿಟ್ಟ ಕಾರು ಯಾರು ಪೋಯಿನಂಚಿನ ಏಲೆಗಲ್ಗಡಿ ಇಂತರ ಬರಿಕದೆ ಅಲತ್ತ ಮುತ್ತನ ಅರಿಬಾರಿ ಹೆಚ್ಚು ಎಂತ ಮುತ್ತನ ಬಣಕಾಸ ಹೆಚ್ಚು ಲೋಕುಳು ಬಾಳೆಹಣ್ಣು ಕಂಚಿ ಕೈಕನೆ ಹೆಚ್ಚು ಬರಿಕೆ ಅವತನು ದಬೇಡಿ ಇಂತರ ಬರಿಕೆ ತೋಟದ ಮತ್ತೊಂದು ಬೈದು ಮಾಡ ಮೈತಂದರೆ ಚಿನ್ನಿ ಕೊಡಗಲ್ಲ ಸೆರೆಗೊಳ್ಳೆ ಕೇಳ್ತೀವಿ ಇಂತರ ಬರಿಕೆ ತಿರುಪಟ ತುಂಬರ ಜನಮಾಡಿ ನಾಡು ಬೇರೆ ಜನಮಾಡಿ ತಿಪ್ಪಿದ್ದೀವಿ ಅಪ್ಪ ಬಲ್ಪರೆ ಚೆನ್ನಾಗಿ ಬೈತೀರಿ ಓಪರೆ ನಮ್ಮ ಜನಮಾಡಿ ನಾಡೋದೇ ನಮ್ಮ ತಾಕಿರ ಹೊರಗಡೆ ಇಲ್ಲ ತಿರುಕೊಂಡ ಸುಮ್ಮನೆ ನಾನು ಕೇಳಲ್ಲ ಅಪ್ಪರ ಬಂದು ಮೋಕೆಲ್ಲತ್ತರ ಅಪ್ಪರ ಬೆರಕ ಬೈದರು ಓಮಗ ತನಿಯ ಎಲ್ಲರ ಪುತ್ರ ತಿರುಕೊಂಡನು ತುಂಬ ನಾನು ಕೇಳಿ ಅಯ್ಯಪ್ಪರ ತುಂಬರೇನು ತುಂಬನೆ ಇಂಕ ಏನಿಟ್ಟು ಅಕೆಲ್ ಗುರು ಎಲ್ಪ ಬಂಗುಡ ಕೊರಡು ಯಾರಿದ ಕಲಿ ಕೊರಡು ಉಪ್ಪು ದೊಂಗರ ಕೊರಡು ಪರಣ ಗಂಟೆ ಕೊರಡು ಎಲ್ಲರ ತಿರುಪನ ಬಚ್ಚಿನ ಕೊರಡು ಕೊರಡು ಪಟ್ಟದ ಅಪ್ಪರ ಬೆರಕ ಬೈದರು ಕೈಟ್ ಗುಂಜ ಕತ್ತಿ ಕೊರಿಯರ ಒಂಜಿ ತಾರಡ ಬತ್ತೆ ಎಲ್ಪ ತಾರಡ ಜತ್ತೆ ಒಂಜಿ ಕಂಗಡ ಬತ್ತದ ಎಲ್ಪ ಕಂಗಡ ಎತ್ತೆ ಎಲ್ಲರ ಪುತ್ರ ತಿರಿಗೊಂಡನು ಒಂಜಿ ಪುದ ಬಂತೆ ಇಂತರ ಬರಿತ ಜಾಂಡುಕೊಂಡು ದಿನಗ ಅಪ್ಪರ ಬೆರಕ ಬೈದರು ಮಗನ ಮಂಜಕ್ಕೆ ಮಗವರು ಚೆನ್ನ ಬೈದಿರು ಮುಳ ಚಾಬಟ್ಟುಂಟು ಏನೇನು ತಾಕಲಿ ಇಲ್ಪ ಬಂಗುಡ ಜಾಂಟಕಲಿ ಗುಪ್ಪದಂಗರ ಮರಣದಂತೆ ಇರುವತ್ತೆರಡು ಬಚ್ಚಿರ ಕುಡು ಮತ್ತೊಂದು ಚಾಬಟ್ಟುಂಟು ಜಾಂಡುಂತು ಹೋಗ್ಕೊಂಡೆ ಜಾಂಡುಂತುಲಪ್ಪನ ಗುರುವಾಕಲು ಹೋಗ್ಕೊಂಡೆ ಗುರುವಾಕಲು ಗಿದವೆ ಕೊಂಡು ಹೋಗ್ಕೊಂಡೆ ಗಿದವೆ ಕೊಂಡು ಓಡಿ ಹೊರ್ಕೊಂಡು ಹೋಗ್ಕೊಂಡೆ ಆತನ ಗುರುತು ಕಪ್ಪರ ಬಿರಕ ಬೈದರು ಕನ್ನಡ ಕನ್ನಡ ಕೊಚ್ಚೇರು ಓಮಗ ತನಿಯ ತಿರುಪಟ್ಟಲಿಕ್ಕೆ ತುಂಬರ ಉಳುಕಾಪುಣ ತಾಯಿ ದಂಕ ಬಿಡಪ್ಪ వంటి ಅಯ್ಯಪ್ಪರಿಗೆ ತಿರುಪಟ್ಟ ತುಂಬರ ಉಳುಕಾಪುಣಕ್ಕೆ ಏನಾನ ನದಿ ಕೈತೆ ಕೊಡ್ತಾರನ್ನು ಬಂಡೆ ಇಂದು ಬರ್ಗೆ ಜಾಲ್ಕ ಬತ್ತೊಂಡೆ ಏನೆಂತ ಅಗಲ್ ಗೊತ್ತೊಂಡೆ ಎಲ್ಪ ಬಂಗುಡ ತಿಂದೆ ಜಾಡಿದ ಕಲಿ ಬರೆಗೆ ಉಪ್ಪುದಂಗರ ಬರೆಯೆ ಪರಡು ಗಂಟೆ ತಿಂದೆ ಎಲ್ವತ್ತೆರಡು ಮಕ್ಕಿನ ಪೂಜೆ ಕೈಮಣ ನುಡಿಯೆ ಎಲ್ವರ ಪುತ್ರ ತಿರಿಕೊಂಡು ಬರದೆತ್ತ ಸುಂಟೊಡ್ತಿಯೆ ಇರುವಂದೆತ್ತ ಸುಗ್ಗೆಲ್ತಿಯೆ ಮುತ್ತದೆತ್ತ ತಲೆತು ತುಂಬುದು ತಿರವಂತು ತುಂತು ಬಂಡೆ ಅಪ್ಪರೇ ಓನಗಟ್ಟ ತಿರುಚಿಯಲ್ಲ ಬಣ್ಣಗಾನ ಬಂದಿಟ್ಟಿರಪ್ಪ ಹೋಗುಳು ಇಂಚು ಬರ್ಕೆರಪ್ಪ ಮಾಯಿಡು ಇಂಚು ಬರ್ಕೆ ಬರುವ ಬಂಡೆ ಇಂಚುರ ಬರ್ಕೆದ ಕಟ್ಟು ಸೋಮರ ಬೈದರ ಕೊಟ್ಟು ಪತ್ತಾಜು ಉಂಡಾಕಲ ಮರಿತು ತತ್ತರಳ ಬಿಡ ಇತ್ತರಳ ಬಿಡ ಬಂಡೆ ಇಂಚುರ ಬರ್ಕೆದ ತುಂಬುಳ ಬುದರೆ ಭೂತಲ ಮಾಡಿದರೆ ಒಣಗ ದೂರ ಗುಂತುದರೆ ದೂರ ತುಪ್ಪರೆ ಭೂತದ ಮಾಡಿದರೆ ಭೂತದ ಮಧ್ಯಸ್ಥಿರಿ ಅವೊಂಜಿ ಕೊರಗುಳುತ್ತದೆ ತಿರುಪಟ್ಟ ತುಂಬ ಬರ್ಪ ದೂರಗಪ್ಪ ತೋಡ ದೂರಗಪ್ಪ ತೋಡು ಮದನ ಕಲ್ಪ ತಿರುಪಟ್ಟ ಜಾವಡು ಬಂಡೆ ಯಾರು ಬಂದು ತಿರುಪಟ್ಟ ಭೂತಲ ಕಾವ್ಗೆ ಯಾಂದಾಯ ದೂರಗಪ್ಪ ಅಂತೋಡು ಬಂಡೆ ದಾಯ ದೂರಗಪ್ಪ ತೋಡು ಕಪ್ಪಂಡೆ ಮೊದಲು ಕಾಲು ಕೊಯ್ಯು ಮದನ ಕಲ್ಪ ತಿರುಪಟ್ಟ ಜಾಯ ಎಷ್ಟು ಬರ್ತಿದ್ದು ವಿತ್ತನಾಥನ ಮುಗುಡುತ್ತ ಮಾಪಣ್ಣ ಎಂಟಡಪ್ಪನಿಗೆ ಬರಂತಿ ಬಿದ್ದರು ಮುಕ್ಕುದಪ್ಪನ ಮುಕ್ಕುದು ಬಂಡೆ ಮಾಪಣ್ಣ ಮುದ್ದ ಉಗಡವರು ಬಂಡೆ ಹೋಗಿದ ತೋಟು ಹೋಗಿ ಎಡಿಲಪ್ಪನು ಕತ್ತೆ ಮಾನವ ಬರ್ತದೆ ಕುಳ್ಳಿರ್ತದು ಮಾಪಣ್ಣ ಕುಡಿಮೈನಗ ಪಾಠ ಮೈತಂದರು ಮಾಯ ಬೊಕ್ಕಳ ಒಂಜಿ ಬಗ್ಗೆ ತಪ್ಪು. ಅಯ್ಯ ಪೋಯಿನ ಬಲ್ಲೆದೆ ಬಾಕಿ ಆಗ್ತದೆ ಬೊಲ್ಲಿ. ಬೊಲ್ಲ ಬೊಲ್ಲ ನೀರು ಕೊಂದರಡು ಪಾಕ ಬೇರೆ ಜಾಗ ಬೈದರು ಗೊತ್ತಿಲ್ಲ ಅದಲ್ಲ. ಬೊಲ್ಲ ನೀರು ಕೊಂದರಡು ಮಿತ್ತು ಆಕಾಶ ಹೋಗ್ಬೋದು. ಓ ಆಕಾಶ ಜಪ್ತು ಅವು ಭಾರಿ ಕಮ್ಮಿ ಇಲ್ಲ ಅಂಡ ಸಂಸಾರಕ್ಕೆ ಬೋಟ್ನ ತಿಕ್ಕು. ಅದೇ ಅಕ್ಲ ಅಕ್ಲ ಕಷ್ಟ ಕಾಲವು ಪಂಡಿತ್ತಿನ ಪಟ್ಟ ಪರಕೆದ ಅಮೂರ್ತಲ ಕೆಲವು ಬಗೆ ದುಂಬುರಂಚಿನ ಮೂವರಿಯರ. ತಿರುಗುಂದ. ಸುಲಕ್ಲ ಕೂಡಿದ್ದೀನಿ ಸುಂದರ ಒಲಿಯಂತ ಒಲಿಯತ್ತನ ಕಜ್ಜಾಗ್ತೀನಿ ಅವನು ಅಕ್ಲಕ್ಲ ಕಷ್ಟ ಕಾಲಕ್ಕೆ ಪಂಡಿತ್ತಿನ ಕಟ್ಟದ ಅಮೃತ ಭಟ್ಟ ಬರಕದ ಅಮೃತ ಅದ. ಕೆಲವು ಸಂಸಾರದ ಕಾರ್ಯ ಅದು ನನ್ನ ಕೆಲವು ಸಂಸಾರದ ಕಾರ್ಯ ಆಯ್ರ ಅಂದ ಏರು ನೂತನ ಬುಲ್ಪುಣ ಹತ್ಬೇಕಂತೆ. ಅಪ್ಪಲೆ ಗೊತ್ತಿರ ದೈವ ಏನು ಅಥವಾ ಸಂಸಾರ ಅಪ್ಪಲೆ ಗೊತ್ತಿರ ದೈವಾದ್ನ ಕಲೆ ಸಾಂಕ್ರತ ಮಳೆ ಹೆದರಪ್ಪಿಗೆ ಸಜೆಂತ ಮಾಯಶಕ್ತಿ ಸರ್ವಲ ನಿಕ್ಕು ಗೊತ್ತುಂಡು. ಯಾಕ ಭಕ್ತಿ ನಮ್ಮ ಸಂಸಾರ ನಂಬಾದಿ ಪರಿಜಿನ ಇವಾದ ಕಲೆ ಸಂಸಾರ ಅಕ್ಲಕ್ಲ ಕಷ್ಟ ಕಾಲಕ್ಕೆ ಪಂಡಿತ್ತಿನ ಕರ್ಪ ನೀರು ಯಾನ ಕರ್ಪ ನೀರು ಯಾನಪತಿ ಗುಣ ಮತ್ತು ಕೈಕೊಂಡ ಮಲ್ಲ ಸಂಸಾರವನ್ನು ಬೆಳಗೋಣ ಮಲ್ಲೆ ನಲನಿತ್ತಿರುವಂತೀನಿ ಆಪಿಂಚಿನ ಕಾರ್ಯಭೋಗನ ಕೈ ನಲಪದ ಕೊಡುವೆ ಎತ್ತನ್ನು ನೆತ್ತಾಲ್ ಕೊಡುವೆ ಒದಗನ್ನು ಒದಗದು ಕೊಡುವೆ ಬರಮನಂಚಿನ ಪಟ್ಟ ಪರಕೆ ನೀ ಮಣ್ಣು ಬರಪಾದು ಆಪಿಂಚಿನ ಕಾರ್ಯಭೋಗವನ್ನು ನಡಪದು ಕೊಟ್ಟು ನಿನ್ನ ನಾರಾಯಣ ಪುಣಿಚಿನ ವಾಕ್ಯ ಯಾನ ಪೆಟ್ಟಿದ್ದು ಸರ್ವ ಕಾರ್ಯವನ್ನು ನಡಪದಂತೆ ಮಣ್ಣೊಂದು ತೊಂದಲ ಮರ್ತಾದ ಬಲಿಪಾದ ಕೊಡೊಂದಿಗೆ ಸಾರಲ ಪಟ್ಟಣ ಮಾಮನ ಬಂದೆ ಕೀರ್ತಿ ಪರ್ಪ ಸಂಸಾರ ನಿಕ್ಕು ಕೈ ಮುಟ್ಟಿ ಕೊಳಿಸಿದ ಅಜ್ಜೆಯನ್ನು ಅಮುಟ್ಟು ಪಂಚಾಮೃತ అయితే పూర ముండసు. ಅವೇ ಗಿಡಪ್ಪನ ಅಸಲು ಗಟ್ಟಿ ಮಂಜೊಟ್ಟಿ ಬರ್ತದೆ. ಅದೇ ಗಡ್ಡೆಟ್ಟು ಕಟ್ಟುದು ಮಂಜೆಟ್ಟು ಬರ್ತದೆ. ಇದು ಒತ್ತೆಡೆ ಕಟ್ಟುದು. ದುಮ್ಮು ಕಾಲೇ ಎತ್ತದು. ಇದು ಕಾಲೇ ಬೋದಿನ ಜನ ವರ್ಣ ನೆನಪು. ಇದು ಕೆಂಪೆ. ಓ ಮಂಜೆಟ್ಟು ಬರ್ತದೆ. ಕಾಲೆಲ್ಲ ಬೊಳ್ಳೆಲ್ಲ ಒಟ್ಟಿಗೆ ಎತ್ತುದು ಮಂಜೆಟ್ಟು ಬರ್ತದೆ. ಅದೆಲ್ಲ ಸಂತೋಷ. ಅವು ಗಿಡ ಪುಣ ಎತ್ತಬಹುದು. ಹಾಂ ನಿತ್ಯ ಬರ್ತದೆ. ನಿತ್ಯ ಗಿಡ ತಿನ್ನ ಖಂಡಿತ ಮಂಜೆಟ್ಟು ಬರ್ತದೆ. ಇದು ಎಕ್ಸಾಮ್ ಉಂಟ ಬಿಸಿಲೇ ಮತ್ತೆ ಹೆಚ್ಚ ಅನ್ನ ಅನ್ನ ಫೋನಾಗ ಅಲ್ಲಿ ಅವಳು ಅವಳು ಅತ್ತೆ ಬಾಕಿ ಅನ್ನ ಯಾನೆಲ್ಲ ತುಂದವಳು ಅವಳು ಒಳ್ಳೆ ಅಂಚನ ಉಡಕ್ಲ ನಿಕ್ಕಿನ ತಿಳಿಪಾದ ಯಾನ ಕೆಲಸ. ಅತ್ತೆ ಯಾನ ಅಗೇಲಿ ಪತಿಪೂರ್ಣ ಮಂತ್ ಕೈಕನಕ ನಿಕ್ಕಿನ ತಿಳಿತದ ಅಗೇಲಿ ಕೊರ್ನಕ ನಿಕ್ಕಿನಂಚಿನ ನಿರಂತರವಾದ ನಿಕ್ಕಿನ ಅನ್ನೋಜಾನ ದೊತ್ತೊನ್ನಕ ತೆಲ್ತು ತೆಲ್ತಿದೆ ಅನ್ನೋಜಾನ ದೊತ್ತೊನ್ನ ತಕ್ಕ ಅನುಗ್ರಹ ಅಂತ ಗುರುವೆ ಅನ್ನದ ಅಕ್ಷ ಪಾತ್ರಳು ಭಾಗ್ಯಲಕ್ಷ್ಮಿ ಅಂತ ಉಳಿದಲಿಗೆ ಸಾರಲ ಪಟ್ಟಣ ಮಾಮಲ ಸತ್ಯ ಈಶ್ವರ ಪದಂತೆ ಕೊರಿಚಿನ ಅಗೇಲಿ ಪಟ್ಟ ಪರಕೆನ ಅಮೃತರು ಪಂಚಾಮೃತ ಅಂತ ಇಪ್ಪುನೆ. ಮಾತ ಪೂರ ಬಂದ್ ಐತ. ಮಾತು ಮಾತು.